ಹಲೋ ನಮಸ್ತೆ ಮಾತೆರೆಗ್ಲ welcome to mister and missus tasty ಟ್ರೀಟ್ಸ್ಗೆ ಯಾನಿ ನಿನಿಕಲ್ನೊಟ್ಟಿಗೆ ಒಂಜಿ ಸ್ಪೆಷಲ್ ಮ್ಯಾಗಿ ರೆಸಿಪಿನ ಶೇರ್ ಮಲ್ತೊಂದು ಉಲ್ಲೆ. ಫಸ್ಟ್ಗೆ ಯಾನ್ ಮುಲ್ಪ ಒಂಜಿ ಚಮಚದಾತ್ ಬಟರ್ ಪಾಡಿಯೆ. ಬಟರ್ ಚೂರು ಮೆಲ್ಟ್ ಆಯ್ನೆರ್ದ್ ಬೊಕ್ಕ ಯಾನ್ ಮುಲ್ಪ 2 ಚಮಚ ಎಣ್ಣೆ ಪಾಡಿಯೆ. ಎಣ್ಣೆ ಬೆಚ್ಚ ಆಯ್ನೆರ್ದ್ ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಮಲ್ಲ ನೀರುಳ್ಳಿನ ಎಲ್ಯೆಲ್ಯ ಕಟ್ ಮಲ್ತುದು ಫ್ರೈ ಮಲ್ತೊಂದುಲ್ಲೆ. ನೀರುಳ್ಳಿ ಚೂರು ಲಾಯ್ಕ್ ಫ್ರೈ ಆವೊಡು, ಅದ ಮುಟ್ಟ ನಮ ನೀರುಳ್ಳಿನ ಫ್ರೈ ಮಲ್ಪೊಡು. ಒಂದು ರೆಸಿಪಿ ನಿಕುಲು ಓಲ್ಲ ಸ್ಕಿಪ್ ಮಲ್ಪೊಡ್ಚಿ, ಲಾಸ್ಟ್ ಮುಟ್ಟ ತೂಲೆ, ಒಂದು ಸ್ಪೆಷಲ್ ಆದುಂಡು. ಇತ್ತೆ ಯಾನ್ ಮುಲ್ಪ 2 ಚಮಚದಾತ್ ಕ್ಯಾರೆಟ್ ಪಾಡ್ದೆ. ಕ್ಯಾರೆಟ್ನ್ ಎಲ್ಯೆಲ್ಯ ಕಟ್ ಮಲ್ತುದು ಗೆತಂದೆ. ನಿಕಲೆಗ್ ಜಾಸ್ತಿ ಪಾಡ್ರೆತ್ತಂಡ ಪಾಡೊಲಿ. ಯಾನ್ ಮುಲ್ಪ 2 ಚಮಚದಾತ್ ಪಾಡಿ. ಬೊಕ ಒಂಜಿ ಕ್ಯಾಪ್ಸಿಕಮ್ನ್ ಎಲ್ಯೆಲ್ಯ ಕಟ್ ಮಲ್ತುದು ಅವೆಲ್ಲ ನೆತ್ತೊಟ್ಟಿಗೆ ಲಾಯ್ಕ್ ಫ್ರೈ ಮಲ್ತೊಂದುಲ್ಲೆ. ಏರ್ ಮಾತೆನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಚಾನೆಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಎಂಕ್ ಸಪೋರ್ಟ್ ಮಲ್ಪುಲೆ, ಆಯ್ನಾತ್ ನಿಕಲ್ನ ಫ್ರೆಂಡ್ಸ್ಗ್ ಮಾತ ಶೇರ್ ಮಲ್ಪುಲೆ. ಇತ್ತೆ ಯಾನ್ ಮುಲ್ಪ ಕಾಯಿ ಮುಂಚಿ ಪಾಡಿಯೆ ಮೂಜಿ. ಐರ್ದ್ ಬೊಕ ಯಾನ್ ಮುಲ್ಪ ಒಂಜಿ ಟೊಮೆಟೊ ಪಾಡಿಯೆ. ಉಂದೆನ್ ಲಾಯ್ಕ್ ಮಲ್ತುದು ನಮ ಫ್ರೈ ಮಲ್ಪೊಡು. ಉಂದು ಲಾಯ್ಕ್ ಮಂತ್ ಫ್ರೈ ಆಯಿನೆರ್ದ್ ಬೊಕ್ಕ ಯಾನ್ ಮುಲ್ಪ ಬಟಾಣಿ ಪಾಡೊಂದುಲ್ಲೆ. ನೆನೆ ದೀತಿನ ಬಟಾಣಿ ಪಾಡ್ನಿ ಯಾನ್ ಮುಲ್ಪ. ಬಟಾಣಿ ಮಾತ ಲಾಯ್ಕ್ ಮಂತ್ ಫ್ರೈ ಆಯಿನೆರ್ದ್ ಬೊಕ್ಕ ಮುಲ್ಪ ರುಚಿಗ್ ತಕ್ಕ ಉಪ್ಪು ಪಾಡೊಂದುಲ್ಲೆ. ಅರ್ಧ ಚಮಚ ಪೆಪ್ಪರ್ದ ಪೊಡಿ ಪಾಡೊಂದುಲ್ಲೆ. ಉಂದೆನ್ ಲಾಯ್ಕ್ ಮಂತ್ ಫ್ರೈ ಮಲ್ಪೊಡು. ಉಂದೆತ ಪಜ್ಜಿ ಸ್ಮೆಲ್ ಮಾತ ಪೋಡು. ಉಂದು ಮಾತ ಫ್ರೈ ಆಯಿನೆರ್ದ್ ಬೊಕ್ಕ ಯಾನ್ ಮುಲ್ಪ ಮ್ಯಾಗಿ ಮಸಾಲ ಪಾಡೊಂದುಲ್ಲೆ. ಯಾನ್ ಮುಲ್ಪ 2 ಮ್ಯಾಗಿ ಗೆತಂದೆ, ಅಂಚ 2 ಪ್ಯಾಕೆಟ್ ಮ್ಯಾಗಿ ಮಸಾಲ ಪಾಡೊಂದುಲ್ಲೆ. ಉಂದೆನ್ಲ ನಮ ಲಾಯ್ಕ್ ಮಂತುದು ಫ್ರೈ ಮಲ್ಪೊಡು. ಇತ್ತೆ ಯಾನ್ ಮುಲ್ಪ 2 ಗ್ಲಾಸ್ ನೀರ್ ಪಾಡಿಯೆ. 2 ಪ್ಯಾಕೆಟ್ ಮ್ಯಾಗಿ ಗೆತನಿರ್ದಿನ ಹತ್ರ ಯಾನ್ 2 ಗ್ಲಾಸ್ ನೀರ್ ಪಾಡೊಂದುಲ್ಲೆ. ನೀರ್ ಪಾಡ್ನೆರ್ದ್ ಬೊಕ್ಕ ಯಾನ್ ಮುಲ್ಪ ಮ್ಯಾಗಿ ಪಾಡೊಂದುಲ್ಲೆ. ಮ್ಯಾಗಿನ ಮಿಕ್ಸ್ ಮಲ್ಪೊಡು. ಮ್ಯಾಗಿ ಮುರ್ಕುನಾತ್ ನೀರ್ ಉಪ್ಪೊಡು. ಇತ್ತೆ ಯಾನ್ ಮುಲ್ಪ ಒಂಜಿ ಚಮಚ ಸಿಜ್ವಾನ್ ಚಟ್ನಿ ಪಾಡೊಂದುಲ್ಲೆ. ಸಿಜ್ವಾನ್ ಚಟ್ನಿ ಪಾಡ್ನೆರ್ದ್ ಬೊಕ್ಕ ಯಾನ್ ಮುಲ್ಪ ಮ್ಯಾಗಿ ಬೇಯರೆಗ್ ಚೂರು ಲಿಡ್ ಕ್ಲೋಸ್ ಮಲ್ತ್ ದೀಯೆ. ಐರ್ದ್ ಬೊಕ್ಕ ಯಾನ್ ಮುಲ್ಪ ಚೂರು ಚೀಸ್ ಪಾಡೊಂದುಲ್ಲೆ. ಚೀಸ್ ನಿಕಲೆ ಜಾಸ್ತಿ ಬೋಡಿತ್ತಂಡ ಜಾಸ್ತಿ ಪಾಡೊಲಿ. ಯಾನ್ ಮುಲ್ಪ ಒಂಚೂರು ಪಾಡಿಯೆ. ಚೀಸ್ ಪಾಡ್ಂಡ ಮಸ್ತ್ ಟೇಸ್ಟಿ ಬರ್ಪುಂಡು, ಕ್ರೀಮಿ ಕ್ರೀಮಿ ಆದ್ ಬರ್ಪುಂಡು ಮ್ಯಾಗಿ. ಉಂದು ಬೇಯಡ್ ಐಕೋಸ್ಕರ ಲಿಡ್ ಕ್ಲೋಸ್ ಮಲ್ತ್ ದೀಯೊಂದುಲ್ಲೆ. ತೂವೊಂದಿಪ್ಪರ್ ನಿಕುಲು ಮ್ಯಾಗಿ ಎತ್ ಶೋಕು ರೆಡಿ ಆತನ್ ಪಂದ್. ನಿಕುಲ್ಲ ಮಲ್ಪುಲೆ ಉಂದೇನು. ಏಪಲ ಒಂಜೆ ಲೆಕ್ಕ ತಿಂದುದು ಬೋರ್ ಆಪುಂಡತೆ. ಇನಿ ಒಂಜಿ ಸ್ಪೆಷಲ್ ಮ್ಯಾಗಿ ಮಲ್ತುದು ತೂಲೆ, ಟ್ರೈ ಮಲ್ತ್ ಪನ್ಲೆ ಎಂಚಾತನ್ ಪಂದ್ ಕಮೆಂಟ್ಸ್ ಡ್. ಯಮ್ಮಿ ಮ್ಯಾಗಿ ರೆಡಿ ಆಂಡ್. ಇತ್ತೆ ಯಾನ್ ಮುಲ್ಪ ಒಂಜಿ ಬೌಲ್ಗ್ ಸರ್ವ್ ಮಲ್ತೊಂದುಲ್ಲೆ. ಬರ್ಸ ಬನ್ನಾಗ ಬೆಚ್ಚ ಬೆಚ್ಚ ಮ್ಯಾಗಿ ಎಡ್ಡೆ ಆಪುಂಡು ತಿನರೆ. ನಿಕುಲ್ಲ ಟ್ರೈ ಮನ್ಪುಲೆ, ಟ್ರೈ ಮಲ್ತುದು ಪನ್ಲೆ ಎಂಚಾತನ್ ಪಂದುದು ಎಂಕ್ ಕಮೆಂಟ್ಸ್ ಡ್. ಆಯ್ನಾತ್ ಎನ್ನ ವೀಡಿಯೋನ್ ಮಾತೆರೆಗ್ಲ ಶೇರ್ ಮಲ್ಪುಲೆ ನಿಕುಲು. ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ, ಬಾಯ್.